ಹಾಯ್ ಗೈಸ್ ಯಾನಿತೆ ಪಿದೈ ಬತ್ತೆ ತೋಟದಲ್ಪ ಪಂಡಲ್ಪ ಸೌಂಡ್ ಮಾತಾಪುಣತೆ ಪಾತೆರ್ನ ಮಾತ ಬೊಕ್ಕ ಸಾಂಗ್ ಭಜನೆ ಮಾತ ದೀತಂಚ ನೆಟೆ ಬತ್ತೆ ಒಂಚೂರು ದಾಲ ಕಿರಿಕಿರಿ ಜತೆ ಪಾತೆರೋಲಿನ ಅಂದು ಇನಿಕ್ಲೆ ಗೊತ್ತಿಪ್ಪಿನಿ ಸ್ಪೆಷಲ್ ದಿನ ಇಂಕ್ಲೆಗೆ ಇನಿ ರಡ್ಡ್ ಸ್ಪೆಷಲ್ ದಿನ ನಿಕ್ಲೆಗೆ ಒಂಜಿ ಸ್ಪೆಷಲ್ದ ಅದನ್ನು ಗೊತ್ತಿಪ್ಪು ಇನಿ ಚಾಂದ್ರಮಾನ ಯುಗಾದಿಂದು ಬೊಕ್ಕೊಂಜಿ ಸ್ಪೆಷಲ್ ಎನ್ನ ಅಮ್ಮ ಪಪ್ಪನ ವೆಡ್ಡಿಂಗ್ ಆ್ಯನಿವರ್ಸರಿ ಅಂಚ ಮಸ್ತ್ ಸ್ಪೆಷಲ್ ಇನಿ ಹೊಸ ವರ್ಷ ಯುಗಾದಿಡ್ದು ಬೊಕ್ಕ ಸ್ಟಾರ್ಟ್ ಆಪುಂಡು ಅನ್ಪೇರತ್ತೆ ಇನಿಡ್ದು ಹೊಸ ವರ್ಷ ಸ್ಟಾರ್ಟ್ ಆಪುಂಡು ಹೊಸ ವರ್ಷ ಸ್ಟಾರ್ಟ್ ಆಯ್ನ ಏನ ಅಮ್ಮ ಪಪ್ಪನ ವೆಡ್ಡಿಂಗ್ ಆ್ಯನಿವರ್ಸರಿ ಏತು ಎಡ್ಡೆ ದಿನದ ಊರ್ದುಂಡತೆ ಫ್ರೆಂಡ್ಸ್ ಅಂಚ ಇನಿ ದೂರ ಟೆಂಪಲ್ಗೆ ಪೋಪುನ ಅಂದುಲ್ಲ ಎಂಕಲ್ ಅಲಂಗಾರಗೆ ಅಂಚ ರಿಕ್ಷಾ ಮಲ್ತೊಂದು ಪೋಪುನ ತುಕ್ಕ ಪೊಪ್ಪಲ್ಲ ಬರ್ಪೇರು ಫಸ್ಟ್ ಟೈಮ್ ಪೊಪ್ಪ ಬರ್ತು ಆ್ಯಂಡ್ ಇಂಚ ಶಾಪಿಂಗ್ಗೆ ಅಂಚ ಆರ್ನೋಟು ಯಾನ್ ಒಡ್ತಿಯ ಅಥವಾ ಮೆಗ್ಗೇನ ಅಂಚ ಪೋಂದಿಪ್ಪುನ ಒರಾನೆ ಫಸ್ಟ್ ಟೈಮ್ ಎಂಕಲ್ ಮಾತೆರ್ಲ ಪೋಪುನ ಒಟ್ಟಿಗೆ ಅವಲ ಪೋಯಂಡಲ ಪೊಪ್ಪ ಗಾಡಿ ಬಿಡೋಂದು ಅಂಚ ಮತ್ತಿಪ್ಪೇರು ಇನಿ ಗಾಡಿದ ಬುಡ್ಪುಜೇರು ದಾಲೆ ಎಂಕಲಾಟ್ ಕುಲೊಂದು ಬರ್ಪೇರು ಪೊಪ್ಪ ರಿಕ್ಷಾಡು ಅಂಚ ಮಸ್ತ್ ಖುಷಿ ಆಪುಂಡು ಮಾತೆಲ್ಲ ಒಟ್ಟಿಗೆ ಅದು ಪೋಪುನ ದಿನ ಇನಿಯೇನಂದು ಮಸ್ತ್ ಸಮಯ ಆತನ ಎಂಕಲ್ ಪೋಪುಜ ಜಾಸ್ತಿ ಅದು ಮಾತೆಲ್ಲ ಪೋಂದಿಪ್ಪೇರು ಪೊಪ್ಪ ಅಮ್ಮನೊಟ್ಟು ಒಟ್ಟಿಗೆ ಅಮ್ಮನೊಟ್ಟು ಎತ್ಲ ದೂರದ ಪೋಪ ಎಂಕಲ್ ಪೊಪ್ಪನೊಟ್ಟು ಮಸ್ತ್ ಕಮ್ಮಿ ಪೋಪುನ ಎಂಕಲ್ ಇನಿ ಪೋಪ ಮಸ್ತ್ ಖುಷಿ ಆಪುಂಡು ಮಾತೆಲ್ಲ ಒಟ್ಟಿಗೆ ಅದು ಪೋಪುನ ಪಂಡ ಪೋದು ಟೆಂಪಲ್ಗೆ ಮಾತ ಪೋದು ಬೊಕ್ಕ ತೂಕಲ್ಪ ದಾದ ಮಾತ ಆಪುಂಡು ಅಂಚ ಬೊಕ್ಕ ಬೇಗ ಬರೋಡ ಆಪುಂಡು ಪೊಪ್ಪ ಬೇಲೆಗ್ಲ ಪೋರುಂಡತೆ ಅಂಚ ಬೇಗ ಪೋದು ಬರ್ಪುನ ಸೊ ಒಂದೊಂಜೇನ ವ್ಲಾಗ್ಡ್ ಟೆಂಪಲ್ಗೆ ಪೋಪುನ ಬೊಕ್ಕ ದಾದ ಮತ್ತು ಮಲ್ಪ ಅಂದು ನಿಖಲ್ ತೂಲೆ ಯಾ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಪೂರ ರೆಡಿ ಆಯ ಫ್ರೆಂಡ್ಸ್ ಇತ್ತೆ ಒಂದು ರಿಕ್ಷಾ ಬರ್ಪುಣಿಗೆ ಅಂಚತುದೆ ಮೆಗ್ದಿ ನೆಟ ಅಮ್ಮಲ್ಲೇರು ಹೊಸ ಸಾರಿ ಅಮ್ಮನ ರಿಕ್ಷಾ ಬರ್ಪುಣಿಗೆ ಎಂಕಲ್ ಅಂಚ ವೇಟ್ ಮಾಡ್ತೊಂದಿಲ್ಲ ಪಿದೈ ಪೂರ ಚಪ್ಪಲ್ ಪಾರ್ತ್ ರೆಡಿ ಆತ ಚೂರು ರಿಕ್ಷಾ ಬರ್ಪುಣಿಗೆ ನೀರು ಬಂದಂತಾರೆ ಕೊಯ್ಯರು ಹಾಂ ಕುಲ್ಲು ಬೇರೆ ದಾದಾಪುಂಡು ಮಿಕ್ಕು ದ್ವಾರದ ಲೈಕ್ ಸರಿ ನೆನಪಿಚ್ಚಿ ಎಂಕಲೇ ಇಜ್ಜೋಡ ಮಿತ್ತಡ್ದೆ ನಾನು ಪುರದ ನೀರು ಮಲ್ಲ ಮೀನುಂಡು ಆಯ್ತಾ ಆಮೇಲೆ ಉಂಡುದಿ ರಡ್ಡ ಮೂಜಿ ದುಮ್ಮು ಮಸ್ತ್ ಇತ್ತು ನನ್ನಮ್ಮ ಅದೇ ಇಂಕಲ್ ಎಲ್ಲಿ ಇಪ್ಪನ ಬಂದ ಈತೇನಾ ಅವ್ವೆ ಮಲ್ಲಾತ ನಾನೇ ನಿಕ್ಕದಲ್ಲ ಪಾಡ್ಬೇರಂದತೆ ತಿಂಡ್ರ ನೆತ್ತ ನೀರು ಏಪಲ ಆಜಿದೆ ಹೋದರ್ಪ ಫ್ರೆಂಡ್ಸ್ ಒಂದು ಸ್ಪೆಷಲ್ ದಾದ ಕಂಡು ಫ್ರೆಂಡ್ಸ್ ಅಮ್ಮನ ಪಪ್ಪನ ಬುಕ್ಕ ಮದುವೆ ಮೂಲ ಆಯ್ತದ ಇದಕ್ಕೆ 23 ವರ್ಷ ಮದುವೆ ಅದ ಅಮ್ಮನ
ನಮ್ಮದು ಸ್ಪೆಷಲ್ ಇತ್ತಿಂಕದು ಲೈಫ್ ಕೈ ಮತ್ತು ಮುಗಿದು ಬರ್ತಾ ಎಂಕ್ಲೈ ಜಾಸ್ತಿ ದೆಪ್ಪರ ಆಗೋದು ವೀಡಿಯೋ ದೇವಸ್ಥಾನ ಹಾಕೊಂಡು ಹಿಂಗೆ ಸರಿಯಾಗೋದು ದೆಪ್ಪರ ವೀಡಿಯೋಸ್ ಅಂಚ ಮನಕಲ್ ಮದಿಮೆ ಆತನ ಪ್ಲೇಸ್ ಅಲ್ಪಾಗೆ ಫ್ರೆಂಡ್ಸ್ ನಾನು ಅಲ್ಪ ವೀಡಿಯೋ ದೈತೆ ಬಟ್ ವೀಡಿಯೋ ಆನ್ ಇತ್ತಿಲ್ಲ ತೊಂಬಗೆ ಹಿಂಗೆ ಗೊತ್ತಲ್ಲ ಆತಜಿ ತೆಂಕಲ್ ಟೆಂಪಲ್ ಇತ್ತು ಬರ್ತಾ ರಿಕ್ಷಾ ಅಲ್ಪ ಉಂಟದೇರಿ ರಿಕ್ಷಾ ಟೆಂಪಲ್ ರಿಕ್ಷಾ ಕೇಕ್ ಕಂಪನಿ ಕಟ್ ಮಾಡ್ತಾರಲ್ಲ ಅದಕ್ಕೆ ಕಟ್ ಮಾಡ್ತಾವ ಮೂಲು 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 ಅಲ್ಲಿ ದೊಡ್ಡ ರೂಮ್ ಆಗ್ತದೆ ಅವದಿತ್ತು ನಿತ್ಯರಿಗೆ ದೊಡ್ಡ ಬೊಕ್ಕ ಇಂಚಿ ಇಲ್ಲಿ ಕಟ್ಟಿ ಮದಿಮೆ ಅವದಿತ್ತೇರಿಗೆ ಹೂ ಬ್ಲೂ ರೆಡ್ ಒಂದು ರೆಡ್ ಇತ್ತಲ್ಲ ಹೂ ಅಮ್ಮ ಅವೇ ಕೆಂಪುದ ಅಮೌಂಟ್ ಪೊಕ್ಕ ಕೊಡು ಕೆಲವೆಲ್ಲ ಮತ್ತೊಂದು ಸಿಲ್ಲಿ ಕಟ್ಟಿಂಗ್ಲಿಕ್ಕೆ ಮಲ್ಲ ಕಾಲೇಜಿಗೆ ರಜೆ ಎಲ್ಲ ಬರ್ಡೇ ಸೆಲೆಬ್ರೇಟ್ ಮಾಡ್ತಾರೆ ಆ್ಯನಿವರ್ಸರಿ ಸೆಲೆಬ್ರೇಟ್ ಮಾಡ್ತಾರೆ ಸೊ ನನ್ನ ಕೇಕ್ ಪ್ಯಾಕ್ ಮಾಡ್ತಾರೆ ಇಲ್ಲ ಬಾಯ್ ಬಾಯ್ ಕ್ವಾಲಿಟೈಸ್ ಸೋಕಿತ್ತು ಕೇಕ್ ಸರಿ ಟೇಸ್ಟ್ ಇತ್ತು ಅನ್ಪ್ಯಾಕ್ ಮಾಡ್ತಂದಿಲ್ಲ ಅಮ್ಮ ಗಿಫ್ಟ್ ಒಂಜು ಅನ್ಪ್ಯಾಕ್ ಮಾಡ್ತಿದ್ದ ಟಾಪೇ ಚೂಕಂಡೆ ಸೂಕುಂಡಿ ಮೈಕ್ ಪಿಂಕ್ ಕಲರ್ದ ಪ್ಯಾಂಟ್ ಆಡೋಡು ಪಪ್ಪಾಗ ಟೀ ಶರ್ಟ್ ಸೋಕುಂಡತೆ ಮುಂದೆ ಸೊಕ್ಕತ್ತಂದು ಇತ್ತೆ ಇಲ್ಲ ಬತ್ತ ಫ್ರೆಂಡ್ಸ್ ಪೂರ ಟೆಂಪಲ್ಗೆ ಹೋದು ಕೇಕ್ ಮತ್ತು ಕಟ್ಟಿಂಗ್ ಮತ್ತು ಅದು ಬತ್ತೈತೆ ಮಸ್ತ್ ಖುಷಿಯಣ್ಣ ಮಾತ್ರ ಪಂಡ ಮಸ್ತ್ ವರ್ಷದ ಬೊಕ್ಕ ಎಂಕಲ್ ಇಂಚ ಮಾತಾರ ಒಟ್ಟಿಗೆ ಅದು ಹೋಗ್ನ ಅಮ್ಮ ನೋಡಿ ಜಾಸ್ತಿ ಅದು ಪಂಡತೆ ಪೋಂದಿಪ್ಪ ಎಂಕಲ್ ಜಾಸ್ತಿ ಅದು ಪಪ್ಪ ನೋಟ್ಲ ಇಂಚ ಪೋಯಿ ಹಣ್ಣು ಇಂಚ ಶಾಪಿಂಗಿಗೆ ಇಂಚ ವ್ಲಾಗ್ ಪಾರ್ದಿಪ್ಪೇನು ಸ್ಮಾರ್ಟ್ ಮಿನಿ ವ್ಲಾಗ್ ಮಿನಿ ಅಂಚ ಪೋದಿಪ್ಪ ಅಂಡ ಮಾತೆಲ್ಲ ಒಟ್ಟಿಗೆ ಅದು ನೀಯೇ ಫಸ್ಟ್ ಟೈಮ್ ಅವಲ ಇಂಚ ರಿಕ್ಷಾ ಮಲ್ತಂದು ಪೋತನ ಅಂಡ ಮಸ್ತ್ ಖುಷಿ ಅಂಡ್ ದಾದನ ಇನಿ ಮಾತೆರೆಗೆ ರಜೆ ಇತ್ತನೇ ಇಕ್ಕಲ ಮಾತೆರೆಗ್ಲ ಪವರ್ ಆತನೇ ಇಕ್ಕಲ ದಾದನ ಪನೋಡು ಸ್ಪೆಷಲೀನಿ ಮಸ್ತ್ ಒಪ್ಪಲ್ಲ ಜಾಸ್ತಿ ಅದು ಒಯ್ಕಲತೆ ಯಾನ್ ಬರ್ಪುಜೆ ನಿಕಲ್ ಪೋಲೆ ಅಂಚ ಜಾಸ್ತಿ ಅದು ಪನೊಂದು ಎಪ್ಪೇರು ಈ ಸಲ ಅಂಚಾತೆ ಇಂಕಲ್ ಪನ್ನೀಕ್ ದಾದನ ಪತ್ತೇರು ಮಸ್ತ್ ಖುಷಿ ಆ್ಯಂಡ್ ಇನಿ ಮಾತೆಲ್ಲ ಒಟ್ಟಿಗೆ ಪೋದು ಬತ್ತನತೆ ಒಂಥರ ಇನ್ನಿತ ಸ್ಪೆಷಲ್ ಡೇ ಅನ್ ಪನೋಲಿ ಹೊಸ ವರ್ಷ ಸ್ಪೆಷಲ್ ಡೇ ಅದು ಶುರು ಆಡೆ ಇಂಕಲ್ನ ಇಂಚೆನೆ ಮಾತೆಲ್ಲ ಖುಷಿ ಟಿಪ್ಪೋಡು ಧ್ಯಾನ ಬೇಡವೆ ಬೊಕ್ಕ ನೈಟ್ ಸ್ಪೆಷಲ್ ಮಲ್ಪುನ ಚಿಕನ್ ಅವು ಒಂದು ಮತ್ತು ಅಂದರೆ
ಬಟ್ ನೈಟ್ ನಮನೆ ಎಂಜಾಯ್ ಮಲ್ಪ ಅಂಚ ಡೇಗೆ ವ್ಲಾಗ್ನ ಎಂಡ್ ಮಲ್ಪಗ ಅನ್ಪಂದು ಬತ್ತೆ ಹಿಂಗೆ ಬಯ್ಯ ಮುಟ್ಟ ದಾದ ಪಾತೆರ್ನಂದ ಕನ್ಫ್ಯೂಸ್ ಆಗ್ಬಿಟ್ಟು ನನ್ನ 10 ದಿನ ಬುಡ್ದೆ ನಮ್ಮ ಎಗ್ಗೆನ ಬರ್ಡೇ ಉಂಡು 19ಗೆ ನನ್ನ ಅಪ್ಪಗ ವ್ಲಾಗ್ ಬರುವೆನ ಇದು ತುಂಬ ಬರಂದು ವ್ಲಾಗ್ ಶಾರ್ಟ್ಸ್ ಮಾತ್ರ ಪಾಡೊಂದಿಪ್ಪೇನ ವ್ಲಾಗ್ ಏನು ಕಮ್ಮಿ ಮಲ್ಪನಂತೆ ಅದೆಲ್ಲ ಸ್ಪೆಷಲ್ ಇತ್ತನ ಮಾತ್ರ ಮಲ್ಪನೆ ವ್ಲಾಗ್ ಅಂಚ ನಮ್ಮ ಎಗ್ಗೆನ ಬರ್ಡೇ ದಪ್ಪಗೆ ವ್ಲಾಗ್ ಮಲ್ತ ಪಾಡ್ವೆ ನನ್ನ 10 ದಿನ ಉಂಡ ಏನ ಬರ್ಡೇಗೆ ಸೊ ಆಯ್ನ ವ್ಲಾಗ್ ಅಂತ ತಿಕ್ಕಬೆ ಈ ವ್ಲಾಗ್ನ ಇಡೇಗೆ ಎಂಡ್ ಮಲ್ಪೆ ಫ್ರೆಂಡ್ಸ್ ಇಷ್ಟ ಆದಿತ್ತು ಲೈಕ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಶೇರ್ ಮಲ್ಪಲೆ ಬಾಯ್.